ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಕುಲು ಜಾತ್ರೆ ಬಿದರ್ದ ಎಲ್ಲ ನಮಗೆಲ್ಲ ಏಯ್ ಇಂಚು ಬಲೆ ಬಾಬಾ ಲೂಟಿ ಯಾರು ಜೋಜನ್ ಅವು ಈ ಸತಿ ಅಡ್ಡ ಮಾಡ್ದಿರ ಕುಲದ ಅಲ್ಲ ತೋಚ್ ಮೆಲ್ಲ ಬಲ್ಲೆ ಮೆಲ್ಲ ಹಾಂ ಬೈ ಸೋಕ್ ತೋಜಿಂಗ ಕಾರಂಜಿ ಉಂಟು ದಾದ ಜೋಜ ರಾಮ ಜೋಜನ ಅಂಜಿ ರಾಮಿ ದಾಲ ತೋಜಿಜ್ಜಿ ದಾಲ ತೋಜ ಕೈತಲ್ ಬೋಡ ದೂರತ ರಾಮ ಜೋಜನ್ ಮಲ್ದಿನ ತೆಗುಲು ರಾಮ ಜೋಜ ಅವು ಒಂದು ಬರ ಕಂತು ಕಂಡ ಅವ ಅವ್ಳು ಮಿತ್ತದೀವು ಬನ್ನಾಗ ಚತ್ತೊಂದು ಬನ್ನಾಗ ಅಲ್ಪವ ದೇವೇನ ಒಂದು ಇತ್ತು ನಾ ಕೈಟೆವ ತೊಂಬರೋಣ ಜೊತೆ ಅಲ್ಲ ನೀನು ಇಜ್ಜಿ ಮಾಡುತ್ತೀರ ಉಂಟಿಲ್ಲ ಪೋಯಿ ಉಂಟಿಲ್ಲ ಬಾ ಇಡೀ ಕಣ್ಣಲ್ಲಿ ಜೋಜಲ್ಲಿ ಮಂಜೋಜದಲ್ಲಿ ಮಂಜೋಜಲ್ಲಿ ಬಾ ಹಾ ಹುಷಾರಿಲ್ಲ ಉಣ್ಪಾಯರ ಉಂಡ್ರೆ ಭಾರಿ ಬಣ್ಣ ಜೋಜ ಅಲ್ಪಲೆ ಜೋಜ ಅಲ್ಲೇ ಅವಳಂಜಿ ಇಲ್ಲೇ ಬಾಬಲೆ ಅಲ್ಲೇ ಮೂಕು ಕೈ ಪಾಡ್ರಿ ಜೋಜಯೇ ಮೂಕು ಕೈ ಪಾಡ್ರೆ ಬನ್ನಿ ಬಾ ಅವು ಜೋಜ ಮಂಜೋಜದ ಬಲೆ ಟಂಗುಂಡ ಹೋಗ್ತದೆ ಜೋಜಗು ಕೊರಿಯರೆ ದೂರೊಡೆ ಕೈತಲ್ ಪೈರಜ್ಜಿ ಆತೇನಾ ಪೊಯ್ ಏ ಹಾ ತುಲೆ ಶೋಕ್ ಉಂಡತೆ ಬಿಚ್ಚತ್ತಿಯಾ ದಾದಾಪುರ ಉಂಟು ದಾದೇವು ಕೋಣ ವೈರಗೆ ಕ್ಯಾಂಡಿಯಾ ಕ್ಯಾಂಡಿ ಇಡೀ ಅಂಗಿ ಮಲ್ಪೇನದು ಗುರ್ಚಿ ಬೇತ ಕೊಲ್ಲದಲ್ಲ ಚೊಕ್ಕ ಬರುಂಡೆ ಒಂಜಿ ಕೊರ್ಲೆ ಈತ ಪೋನ ತಲುಪುವೆ ಪುರ ಒಂದು ಇರೆಗೆ ಉಂದಾವಾ ಮಲ್ಲನ ಮಲ್ಲಗೆ ಚೊಕ್ಕ ಬರೆ ಕೊರ್ಲೆ
ಮೂಚಿ ಕೊರ್ಲೆ ಕ್ಯಾಂಡಿ ಅದು ಇಟ್ಕೊಂಡು ಹಾಂ ಕೊರ್ಲೆ ಮ್ಯಾಂಗೋನಾ ಮ್ಯಾಂಗೋ ಫ್ಲೇವರ್ ಕೊರ್ಲೆ ಹಾಂ ಮ್ಯಾಂಗೋ ಒಂಜಿ ಕೊರ್ಲೆ ಆಯಾಗ ಉಂತಲೇ ನಾನು ಒಂಜಿ ಗಾಡಿ ಹಿಡ್ಕೊಲ್ಲದು ಬರೋಡ ಅಂತ ಉಂತಲೇ ಬಾಬಾ ಇಜ್ಜೆ ಬಾಲೆ ಕೊಂಚ ಮಾಸ್ಕ್ ಕೊಡುಗೆ ಮೋನೆ ಪಾಡ್ನ ಟೈಗರ್ದ ಹೌಲ ಜೋಕುಲ್ಲ ಮೋನೆದ ಮಾಸ್ಕ್ ಉಂಡೆ ಹೋಯ್ತ ಬುರಂಡು ಒಂಜಿ ಏತೈಕಿ ಕೊರ್ಲೆ ಒಂಜಿ ಮಲ್ಪುಲೆ ಚೋಕುಂಡ ಅವಳಿಜ್ಜು ಪೂರ ಖಾಲಿ ಆಯ್ತು ನಾವು ಹಂಚಿನ ನೆಪ್ಪುನು ಅಜ್ಜಿಲೆ ಅವೇ ಪಪ್ಪನ ಅಲ್ಲೇ ಬಾಬಾ ಫ್ಲೈಟ್ ಜನ ನೆಜ್ಜಿ ಕೋಲ ನನ್ನ ಸ್ಟಾರ್ಟ್ ಆವಾಡು ಪೂರ ಕುಲೊಂದೇರು ಮಸ್ತ್ ಜನ ಲೇಟ್ ಅಂದ ಡೌಟ್ ಕೋಲ ಇನಿ 3-4 ಜನ ಉಳ್ಳೇರು ಕೋಲದ ಮಂಗೆ ಮಲ್ಲ ಜಾತ್ರೆ ಆಡತೆ ಬಾಬಾ ಎಂಚಿನೇ ಒಂಜಿ ದಾಲ ತುಯ್ಯರ ದಿಕ್ಕಿಜ್ಜಿ ಕೋಲ ನಾವು 12 ಗಂಟೆಗೆ ಕೋಲದ ದೆಪ್ಪು ಎರಿತ್ತು ಕೋಲ ತಿಕ್ಕಿಜ್ಜಿ 12 ಗಂಟೆಗೆ ತೋಜೋಡು ವಾಡಂಡ ಕೈಯ ಬೇಗ ಶುರು ರಾಮಜೋ ಜೊತೆ ಅಲ್ಲೇ ಬಾಣ ಬರ್ತದೆ ಬೀರುಂಡಲೆ ಜಿಂಕೆ ಲೇ ಕಾರಂಜಿಪುರ ಶೋಕತ್ತು ಕೈತಲ್ ಬದ್ದು ತುಂಡತ್ತು ಕೋಂಡು